ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಪೊಟೇಟೊ ಫಿಂಗರ್ಸ್ ಎಂಚ ಮಲ್ಪುನ ಪಂದದುಕ್ಕ. ಪೊಟೇಟೊ ಫಿಂಗರ್ಸ್ ಪಂದಾಗ ಬಟಾಟೆಡ್ ಮಲ್ಪುನಂಚಿನ ಒಂಜಿ ಸ್ನ್ಯಾಕ್ಸ್ ಒಂದು ಕ್ರಿಸ್ಪಿ ಆದ್ ಭಾರಿ ರುಚಿ ಆಪುಂಡು. ಮೂಲು ಬೌಲ್ಗೆ ಮೂಜಿ ಚಮಚ ರವದೆ ತೊಂದೆ ಉದಕ್ಕೆ ಒಂಚೂರು ನೀರು ಪಾಡ್ಗ ಉಂದೇನು ಒಂಚೂರು ಚಂಡಿ ಮಲ್ಪೊಡ ಆತೆ ಹೆಚ್ಚ ನೀರು ಪಾಡೊಡ್ಚಿ ಕಲಪರೆಚ್ಚಿ ಚಂಡಿ ಮಲ್ತದೆ ತೊಲ್ಲೆ ಒಂಜಿ 2-3 ನಿಮಿಷ ದೀಲೆ ಒಂದೇನು ನೆಕ್ಕಿತ್ತೇನು ಮೂಜಿ ಬಟಾಟೆ ಪಾಡೊಂದುಲ್ಲೆ ಬೇಯ್ಪದನ ಪುಜೆಂಕದು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ರಡ್ಡು ಕಾಯಿ ಮುಂಚಿ ಸಣ್ಣ ಕೊಚ್ಚಿದು ಪಾಡ್ಲಿ ನೆಕ್ ಉಪ್ಪು ಪಾಡ್ಲಿ ಮುಲ್ಲನ ಅರ್ಧ ಚಮಚ ಉಪ್ಪು ಪಾಡೊಂದುಲ್ಲೆ ಒಂದೇನು ಪೂರೈತೆ ಸರಿ ಮಿಕ್ಸ್ ಮಲ್ಪಲೆ ಮಿಕ್ಸ್ ಮಲ್ತದು ಆಮೇಲೆ ಚಪಾತಿದ ಲೆಕ್ಕ ಹಿಟ್ಟದ ಲೆಕ್ಕ ಕಲಪುಲೆ ಚಪಾತಿ ಹಿಟ್ಟದ ಹದಕ್ಕೂ ಬರೋಡೊಂದು ಅಲೆಂಚ ಬಟಾಟೆ ಒಂಚೂರು ನೀರಿತ್ತಂಡ ಒಂತ ಹೆಚ್ಚ ರವ ಪಾಡೊಲಿ ಮತ್ತು ರೆಡಿ ಆಡು ನಮ್ಮನ್ನ ಬಟಾಟೆದ ಮಿಕ್ಸ್ಚರ್ ಅಂಗೈಗೆ ಒಂಚೂರು ಎಣ್ಣೆ ಪಾಡೊಲ್ಲೆ ಇಂಚಿನ ರವ ಅಂಟುಂಡು ರಡ್ಡು ಕೈಕಲ ಅಲ್ಲಿ ಒಂಚು ಎಲ್ಲಿ ಉಂಡೆ ಮಲ್ತದ ತೊಲ್ಲೆ ಅಂದತ್ತ ಮತ್ತೆ ಒಂದು ಫಿಂಗರ್ದ ಶೇಪ್ ಕೊರ್ಕನಮ್ಮ ಒಂದು ಬಿರಲ್ದ ಶೇಪ್ ಐಕೆ ಪೊಟೇಟೊ ಫಿಂಗರ್ಸ್ ಪನ್ಪುನು ಇಂಚಾಲೆ ಸಪೂರ ಮಲ್ತದ ತೊಲ್ಲೆ ಉದ್ದ ಮಲ್ಪೊಡ್ಚಿ ಹೆಚ್ಚ ಏತ್ ಮೀಡಿಯಮ್ ಸೈಜ್ ಒಂಚ ಐನಾಚಿ ಮಲ್ತದ ತೊಲ್ಲೆತ್ತೆ ಫಸ್ಟ್ಗೆ ಎಣ್ಣೆ ಬೆಚ್ಚಾತಲು ಮುನ್ನಮ್ಮ ಡೀಪ್ ಫ್ರೈ ಮಲ್ಪುಗ ಅದನ್ನು ಒಂಚೂರು ದೂರ ಪಾಡ್ಲೆ ಮುಟ್ಟ ಪಾಡೊಡ್ಚಿ ಬೊಕ್ಕ ಪಾಡಿ ಕೂಡ್ಲೆಗ್ ಕೈಲಿಡು ಕಲಡ ಒಡ್ಚಿ ಒಂಚೂರು ಪೊಡ್ತಾಯಿ ಬೊಕ್ಕ ಪಾಡ್ಲೆ ಚಿನ್ನ ಅಂಟುಂಡು ಅಲ್ಲಿ ಫ್ರೈ ಆಂಡ್ ಈ ನಮೂನಿ ಬ್ರೌನ್ ಗೋಲ್ಡನ್ ಬಣ್ಣ ಬರೋಡು ಕ್ರಿಸ್ಪಿ ಆದ ಲಾಯ್ಕ ಫ್ರೈ ಆಂಡ್ ಮುಲು ನೆನೆತ ದೆಪ್ಪುಗ ನಮ್ಮ ಪೆಪ್ಪರ್ ಟವೆಲಿಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಭಾರಿ ರುಚಿ ಹಾಕೊಂಡು ಕ್ರಿಸ್ಪಿ ಆದ ಭಾರಿ ಟೇಸ್ಟಿ ಹಾಕೊಂಡು ನನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.